Hi guys, welcome back to my YouTube channel. Yani ode pondulle panda ponnu tuppana shastra undu ponnu tiyare barpera avenna mamina magalena anchade pondulle alpodu video manpe poyedi already have been ಸದಸ್ಯನ ಅಡಿಗೆ ಪನ್ನೆ ಇರನ್ನಲ್ಲ ಇರ್ನದು ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಬಿಡಿ ಇರ್ಲ ಬರ್ಪಾರ Bori suka. Ini jual ni betul. Awin kita. ಗುರ್ತುಂಡ ಬೇರೆ ಹೆಲ್ಮೆಟ್ ಬಾರ್ದು ಮಾತ್ರ ನಿಂಗೆ ಒಂದು ಅಲ್ಪ ತೋಜಿ ಅಡೆ ಹೋಯ್ ಬೇರೆ ಗೌಡೇರು ಇಂಕಲ್ನ ಫೋಟೋ ತೆಪ್ಪೇರು ಅಂತದ್ದೀರು ಅವಾರು ಅಂಜನೆ ಕೊರ್ಲ ಆ ಬೆಲ್ಲಲ್ಲಿ ಪಂಜನಕ್ಲೆಲ್ಲ ಕೊರ್ಲೆ ಈರು ಕೊರ್ಲೆ ಪಂಜನಕ್ಲೆ ಕೊರ್ಲೆ ಬಲದಾಯ್ತು ಕೊರ್ಲೆ Undal.
ನೀರು ಮುಟ್ಟುದು ಸಿಂಪಲ್ ಒಂದು ಇದನ್ನು ಒಪ್ಪಿಗೆ ಇರಲಿಲ್ಲ ನಾನು ಒಪ್ಪಿಗೆ ಟ್ರೈ ಮಾಡ್ತಾರೆ ನೈನ್ ಬರ್ತದೆ ಆರ್ದೇ ತಂದು ರೆಡಿ ಆಡು ಬೊಕ್ಕ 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 ಇರ್ತಾರೆ ಬಂತು ಐನೇನು ಪಡ್ಲಿ ಇರುತ್ತೆ ಬೊಕ್ಕ ಬಜ್ಜೆ ಕಣ್ಣನ್ನು ಕಡಪುತ್ತಾರೆ ಎಷ್ಟು ಆರ್ದೇ ಕೊರ್ಲಿ ಹೆಂಚಿಕೊರ್ಲಿ ಮಂಟದಲ್ಲ ದೊಡ್ಡ ನಾನು ಅಂಜಿಕೊರ್ಲಿ ಹೆಂಚಿ ಚೌಕೊಂಜಿ ರೆಡಿ ಮಾಡ್ಕೊಡಿ కొంచెం పూలు పడలే ఐక్య పట్టుకోలేదు చూరు పట్టుకోలేదు ఏమన్నా సెకండ్ గౌడ్ వచ్చి మర్యాద చేస్తున్నాడు అత్తమ్మ ఇంటికి ఇప్పుడు ఇంచ తిరిగి కదుకోకూడదు ఇంచ మనం చౌకది ఉంటుంది చౌక అయిన బచ్చిరు ఎంచమనుకోండి ఎంచమనుకోలేనా ఏది మనుకోలే అయిన బచ్చిరు దిలే నీకు అరివన ಬೇಟ ಕೊರೋಣ ಅಂಕಲ್ ಐಟ ಆಫೀಸ್ ಚೌಕ ನೆಟ್ ದಿಕ್ಕ ತೊಂದರೆ ಜೀರ್ಣ ನೆಟ್ ಶೋ ಐನ ಸ್ಟೆಪ್ ದಿಲ್ಲ ಎಂಟು ಬೆಚ್ಚಿರಲಿ ಏನು ಮಾಡ್ಕೊಡಿ ಹೇಳ್ತಿಲ್ಲ ನಾನು ಒಂಜಿದಲ್ಲಿ ನಾನು ಒಂಜವಡ ಒಂಜವರು 3-6 ಆಣ್ ಸರಿ ಸ್ಕೂಲ್ ಬರ್ಲೇನ ನಾನು ಸ್ಕೂಲ್ ಇಡಿ ಬಜ್ಜೆ ಸ್ಕೂಲ್ ಐತೆ ಸ್ಕೂಲ್ ಬರ್ಲೆ ನಡುಕೊಂತೆ ನಮ್ಮ ಕರ್ತನ ಬರ್ಲೆ ಪೂಲ್ ಸಂಪರ್ಕ ಬರ್ಲೆ ಕಟ್ಟೆ ಕೊರ್ಲೆ ಅಗಲೇ ಕೊರ್ಲೆ ತೊಂದರೆ ಕಟ್ಟೆ ಕೊಂಡ ಅರೇನು ಕೊಂಡು ನಮಗೆ ಯಾರು ಯಾರು ಬಜ್ಜಿ ಆ ಕಡೆ ಕೊರಲಿ ಆ ಡಂಬೆ ಎರಡು ಕೊರಲಿ ಈಗ ಅಲ್ಪಾಡ್ದೆ ಗೌಡ್ರೆ ಮುಟ್ಟ ಒಂದು ಬಲಿ ಒಯ್ದು ಮುಟ್ಟ ಮುಟ್ಟ ಮುಖ ಮೇಲೆ ಕೊರಲಿ ಅಲ್ಪಾಡ್ದೆ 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 ಅದು ಮುಟ್ಟುವರಿ ಇಂಚಿ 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 ಕೊರಲಿ ಮೇಡ ಕೊರಲಿ ನಾನು ಮೇಡ ಕೊರಲಿ ಮುಟ್ಟು ಮುಟ್ಟಲು ಇಂಚಿ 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 ಎಲ್ಲ ಅಂಚೆ ಮಾಡ್ಕೊಡ್ತೀವಿ ಹಚ್ಚಿದೆ ಜಾಗ್ರತೆ ಅಂಚೆನೆ ತಿರ್ಕೊಡು ಅಂಚೆನೆ ತಿರ್ಕೊಡು ಎರಡು ಜನ ಬರ್ತದೆ ದಿಲೆ ಮುರು ಇತ್ತು ದಿಲೆ ಸಟ್ಟ ಮಾಡ್ಕೊಳ್ಳಿ ಮತ್ತೆ ಅಂಚೆ ಹೊಡೆದಿಲ್ಲ ಇಂಚೆ ಮಾಡ್ಕೊಳ್ಳಿ ಅಡ್ಡದಿಲ್ಲ ನಾನು ಕೊರ್ಲಿ ಒಂದು ನಿಕ್ಷೆ ದಿಲೆ ಕೊರ್ಲೆ ದುಂಬು ನಿಕ್ಷೆ ವಿಲೆ ಮಾಡ್ಕೊಂಡು ಮಾಡ್ಕೊಳ್ಳಿ ಯಾರು ಬಜ್ಜಿ ಇತರ ಪಾಡ್ಲಿ ಜನಗಳು ಬಜ್ಜಿ ಕಮ್ಮಿ ಅಣಿಜಿ ಕಡಸು ಈ ಮುಟ್ಟೊಚ್ಚಿಯ ನಮ್ದು ಗೊತ್ತಲ್ಲ ಕೊಂಚ ಕುಟುಂಬ ಕೊಂಚ ಇಲ್ಲಡೆ ಕೊಂಚ ಕೊರ್ಲಿ ತರವಾಡಿ ಇಲ್ಲಡೆ ಫಸ್ಟ್ ಐಕ್ಯ ಚೂಚೂರು ಮಾಡ್ಯಾರ ಎರಡು ಬಜ್ಜಿಯಲ್ಲಿ ಯಾರು ಚೂರು ಬಚ್ಚಿರ ಇಡ್ಲನ್ನ ದಂಡು ತಂದು ಪೂಲ್ ಮಾಡಲಿ ಮಧ್ಯಾಹ್ನ ರೂಪ ಸಂತ ಒಂಜಿ ಬಚ್ಚಿರ ತಿರ್ಗದ ಅಂಚಿನ ಕೊರಡು ಅರಿವನ ಅರಡನ್ನ ಕೊರಡು ಕೊರಲೆ ಸಂಬಳ ಮಾಡಿದ್ರು ಬೇರ್ ಸೊಪ್ಪ ಮೂರನೇ ಕಲ್ಪವೇರು
ಕಬಾಬು ಬಾಡು ಓ ಅಂತ ಫೋನಾಗಿ ಇರ್ನೊಂದು ವಾಚಿ ಕರ್ದೋಲ್ಲ ಅವ ಇದು ಬಚ್ಚ ನೋಡ ಬೇಯ್ದಿನಿ ಇದುಂಡ 500 ಕೊರ್ಲೆ ಉಳ್ಳಾಯಿ ಇದು ಜಾಸ್ತಿ ಪೀಸ್ ಮಾಡಿ ಇರೆಟ್ಟು ಬಾಡು ಉಳ್ಳಾಯಿ ಕೊರ್ರೆ ನಿಮಿಷ ಅಲ್ಪ ಪಡೆದ ಪಾತ್ರ ಉಣ ಉಳ್ಳಾಯಿ ಕೊಣ ಬಟ್ಟಲ ಉಂಡ ಬಟ್ಟಲ ಉಳ್ಳಾಯಿ ಕೊಣ ಬಲಸ ಕೊಣಲಿ ಯೂಟ್ಯೂಬ್ ಅವರೆಕಾಯಿ ಇರಲಿ ಬೆಂಗಳೂರಲ್ಲಿ ಇಲ್ಲಿ ಹೀರೆಕಾಯಿ ದಾದೊಂಡು ಪನ್ನಿ ದಾದೊಂಡು ಕಬಾಬ್ ಉಂಡು ಕಡ್ಲೆ ಪಲ್ಯ ಉಂಡು ಕೋರಿ ಸುಕ್ಕೊಂಡು ಲತ್ತನೆ ಪಲ್ಯ ಉಂಡು ಉಪ್ಪಡುಂಡು ఒక ಸೇಮೆ ಉಂಡು ಕೋರಿ ಗಸಿ ಉಂಡು ರೈಟ್ ಪೋ ಇದ್ರು ಪೋ ನೀರ್ನಿಟ್ಟು ಸೇಮ್ ಈಟಕ್ಕೇನಾರು ಚಿಕನ್ ಸುಕ್ಕ ಡಿಫ್ರೆಂಟ್ ಬನ್ ಪೇರ ಬೊಕ್ಕ ಕಡ್ಲೆ ಪಲ್ಯ ಬಂದ್ರೆ ಬನ್ನಡ ಒಚ್ಚಿ ಯಾವ ಕೋರಿ ಕಬಾಬ್ ಸೈಡ್ ಉಂಡು ಉಪ್ಪಿನಕಾಯಿ 2 ಪೀಸ್ ಕಬಾಬು ಜೋರ್ ಬಂದು ಇದು ಕಡಲೆ ಪಲ್ಯ ಕೋಳಿ ಸಾಂಬಾರು ಪಲ್ಯ ಕೋಳಿ ಸಾಂಬಾರ್ ಅವು ತೋಜಿ ಗಸಿ ಅಲಸನೆ ಪಲ್ಯ ಡನ್ ಈಟಿಂಗ್ ನಿನ್ನ ಮದುವೆಗೆ ನಾವೇ ಮಾಡಿ ಕೊಡ್ತೇವೆ ಏನು ಬೇಸರ ಮಾಡಬೇಡ ಆಯ್ತಾ ಅದು ಬೇಕಿತ್ತಾ ಅದು ಬೇಕಿತ್ತ ಓ ಮದುವೆಗೆ ಮಾಡಿ ಅಂದು ಇನ್ನೊಂದುಂಟು ಈರ್ನ ಮದುವೆಗೆ ಯಾನ್ ಸರ್ಬತ್ ಕೊಟ್ರೆ ಶೀರಾ ಅವು ಬೈದುಜಿ ಅಡಿಗೆ ನೆನ್ನ ಪಾಕ ಎಡ್ಡತ್ಯ ಓಲಿ ಇರು ಅದಲ್ಲ ವಿಡಿಯೋ ಅಡಿಗೆ ಬೇರೆ ಬಾರಿ ಅಲ್ಲೇ ಬರ್ರೆ ಅಂತ ಭಯಂಕರ ಕಬಾಬ್ ಏರ್ಲ ತೂತಿಜೇರಂದ ತೂತೇರ ಮಾತೇರ್ಲ ಹೆಲ್ಮೆಟ್ ಬಾರ್ದು ಮಾತ್ರ ನಿಂಗೆ ಮೆಡಿಕಲ್ ಅಂತೊಂದು ಏತಿ ನಾಲ್ ತಿಂದೇರೆ ಕಡೆ ಫಸ್ಟ್ ತಿಂತೇರು ಒಂಜಿ ಧನ್ಯನೇ ಇರ್ತೈತೆ ವೀಕ್ನೆಸ್ ಅನ್ನು ಪೂರ ದಿನ ಒಂದಲ್ಲ ಲೈಕ್ ಫಸ್ಟ್ ಮೊಬೈಲ್ ಪುಡಿ ಬೇಗ ಬಡ ಪಕ್ಕದ ಪುಡಿ ಪೊಣ್ಣು ನನ್ನ ಕುಟ್ಟಿಡಲ್ಲ ಅವಳ ಇಲ್ಲ ಅಂಚಿ ಬುರ್ರ ಅದನ್ನು ಕೊಟ್ಟೆ ಬೇಗ ಬಿಡ್ಬೋದು ಆತೇನಾ ಬಕೀರೆ ಇರೇ ನಾ